ಸೋಮೇಶ್ವರ ಭಾಷೃತಾಯರ ಬಯಲ್ದ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನ ಬೊಕ್ಕ ಶ್ರೀ ರಕ್ತೇಶ್ವರಿ ಬಳಗದ ಜವನರು ಸೇರೊಂದು ಶ್ರಮದಾನದ ಮೂಲಕ ಗುವೆಲು ನಿರ್ಮಿಸಾದರು. ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ವರ್ಷಾವಧಿ ಉತ್ಸವದ ಸಂದರ್ಭಡು ಅನ್ನದಾನ ಸೇವೆಗೆ ಬೋರ್ಡಾದ ನೀರ್ದ ವ್ಯವಸ್ಥೆಗೆ ದಿಂಜ ತೊಂದರೆ ಆವಂದಿತ್ತಡು. ಕರೋನಾ ಹಿನ್ನೆಲೆಡು ಲಾಕ್ಡೌನ್ ಆಯ್ನಿರ್ದಾತ್ರ ಈ ಸಮಯನು ಉಪಯೋಗಿಸಾವೊಂದು ದೇವಸ್ಥಾನ ಬೊಕ್ಕ ಶ್ರೀ ರಕ್ತೇಶ್ವರಿ ಬಳಗದ ಜವನರ ಮಾತ ಸೇರೊಂದು ನೀರ್ದ ಸಮಸ್ಯೆಗೆ ಶಾಶ್ವತ ಪರಿಹಾರ ಕೊರ್ಪಿನ ನಿಟ್ಟಿಡು ಗುವೆಲು ನಿರ್ಮಿಸಾವನ ಯೋಜನೆ ಪಾಡಿಯರು. ಶ್ರೀ ಕ್ಷೇತ್ರದ ತಂತ್ರಲೆಡ ಶುಭ ಮುಹೂರ್ತನಕ್ಕೆಂದು ಗುವೆಲ್ ತೋಡ್ನ ಬೇಲಗೆ ಪಿದಡಿಯರು. ಕರೋನಾರ್ದು ಗ್ರಾಮನ ಕಾತೊನ್ಲಕ ಶ್ರೀ ರಕ್ತೇಶ್ವರಿ ಅಪ್ಪನ ಸಾನ್ನಿಧ್ಯಡು ಪ್ರಾರ್ಥನೆ ಮಂತದು ಗುವೆಲ್ದ ಬೇಲೆನ್ ಶುರು ಮಂತಿರು. ಇರುವ ಆಡಿ ಗುಂಡಿದ ಗುವೆಲ್ದ ಬೇಲೆ ಖಾಲಿ ರಡ್ಡು ದಿನಟೆ ಪೂರ್ತಿಯಾದ ರಿಂಗನ್ ಪಾಡಿಯರು ಎಡ್ಡ ನೀರ್ಲಾ ತಿಕ್ಕದಿತ್ತದು ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನಗೆ ಅರ್ಪಣೆ ಮಂತದಿರು. ಈ ಬಗೆಟ್ ಪೊಲಕ್ಕೋರ್ನ ಶ್ರೀ ರಕ್ತೇಶ್ವರಿ ಬಳಗದ ಅಧ್ಯಕ್ಷರು ಶ್ರೀ ರವಿಶಂಕರ್ ಸೋಮೇಶ್ವರ ಎಲ್ಲೆ ಜೋಕ್ಲಿರ್ದು ಬತ್ತಿನ ಮಲ್ಲಕ್ಲೆನ ಮುಟ್ಟ ಪೊಂಜೌಲ್ಲ ಸೇರೊಂದು ಶ್ರಮದಾನ ಮಂತದಿರು. ಕೊರೋನಾ ನೀತಿ ನಿಯಮದಲಕ ಸಾಮಾಜಿಕ ಅಂತರನು ಕಾತೊಂದು ಗುವೆಲ್ದ ಬೇಲೆಗೆ ಪಿತಡ್ದ ಶ್ರೀ ರಕ್ತೇಶ್ವರಿ ಅಪ್ಪನ ಅನುಗ್ರಹಡು ಎಡ್ಡೆ ನೀರ್ಲಾ ತಿಕ್ಕದನ್ನು ಪಂಡು ತೆರಿಪಾಯರು. ಇಡೀ ಪ್ರಪಂಚಡು ಕೊರೋನಾ ವನ್ಪನ ಮಹಾಮಾರಿ ನಮಕ್ ಬತ್ತಿನ ಸಂದರ್ಭಡು ಇಡೀ ದೇಶದ ಲಾಕ್ಡೌನ್ ಘೋಷಣೆ ಮಲ್ತಿರು ಸರ್ಕಾರ. ಆ ಸಂದರ್ಭಡು ಎಂಗ್ಲ ರಕ್ತೇಶ್ವರಿ ಬಳಗ ರಕ್ತೇಶ್ವರಿ ದೇವಸ್ಥಾನದ ರಕ್ತ ಬಳಗದ ಜವನಿಯರು ಮಾತೆಲ್ಲ ಒಟ್ಟು ಸೇರಿದು ಮೂಲೆ ಎಂಗ್ಲು ನಮ್ಮ ರಕ್ತೇಶ್ವರಿ ಒಟ್ಟಾಡು ಎಂಗ್ಲು ಇಂಚಿನ ಕುಲೋನ್ ಇಪ್ಪನಾಗ ಆಲೋಚನೆ ಅಂತ ನಮ್ಮ ಮಾರ್ಚ್ದ ಸಂದರ್ಭಡು ಏಪಲ ವರ್ಷಾವಧಿ ಉತ್ಸವ ಮುಲ್ತ ರಕ್ತೇಶ್ವರಿ ನಡಪನು. ಆ ಸಂದರ್ಭಡು ರಕ್ತೇಶ್ವರಿ ದೇವಸ್ಥಾನದ ಮೂಲಭೂತ ಸೌಕರ್ಯ ನೀರಿನ ವ್ಯವಸ್ಥೆ ಏಪಲ ಅಂತ ಕಷ್ಟ ಆಗಿತ್ತು. ಎಂಗ್ಲ ದೇವಸ್ಥಾನದ ಅದನ್ನು ಐತ ಬಾವಿ ಉಂಡ ಗೊಯ್ಲುಂಡ ಐಟ್ ನೀರಿನ ವ್ಯವಸ್ಥೆ ಸಮರ್ಕವಾದ ಐಟ್ ತಿಕ್ಕೊಂದಿಜ್ಜಂಡು ಮೂಲಭೂತ ಸೌಕರ್ಯ ಈ ಅನ್ನದ ನಡಪನ ಸಂದರ್ಭಡು ಎಂಗ್ಲೆ ನೀರಿನ ವ್ಯವಸ್ಥೆ ಮಸ್ತ್ ಕಷ್ಟ ಅಂತ ಅಂಚ ಎಂಗ್ಲ ಮಾತ ಕುಲೊಂದು ಆಲೋಚನೆಯಾಗ ನಮ್ಮ ಪರ್ಮನೆಂಟ್ ಶಾಶ್ವತವಾದ ಒಂದು ನೀರಿನ ವ್ಯವಸ್ಥೆ ಈ ದೈವಸ್ಥಾನಕ್ಕೆ ರಕ್ತ ನಮ್ಮ ಬಳಗದ ಲೆಕ್ಕ ಮಂಜಿ ಕೊರ್ಕ ಎಂಗ್ಲ ಮಾತ ಬಳಗ ಸದಸ್ಯರ ನಿರ್ಧಾರದ ತಂದಿರು ಅಂಜನೆ ಕೂಡಲೇ ನಮ್ಮ ಐತ ಬಗ್ಗೆ ಎಂಗ್ಲ ಕ್ಷೇತ್ರ ತಂತಿದರಡ ಒಂಜಿ ಶುಭ ಮುಹೂರ್ತನಿಕೆ ಎಂದು ರಕ್ತ ದೇವಸ್ಥಾನ ಸಮಿತಿಗಳೆಲ್ಲ ಆಯ್ತ ಮಾಹಿತಿನ ಕೊರ್ದು ಶುಭ ಮುಹೂರ್ತೋಡು ಎಂಗ್ಲ ಆ ಗೋಯಿಲ್ ಮನ್ಪನ ಕೆಲಸಕ್ಕೆ ಪಿದಾಡ್ಯ ಆನೆ ಕಾಂಡೆ ಬಲ್ಪುಡು ರಕ್ತೇಶ್ವರ ಎಪ್ಪಣಂಜಿ ಸ್ವಾಮಿ ಪ್ರಾರ್ಥನೆ ಮಾಡ್ತದೆ. ಈ ಕೊರೋನಾ ಮನ್ಪಿನದ ಮಹಾಮಾರಿ ನಮ್ಮ ದೇಶದ ಐನಾಥ ಬೇಗ ಪೋವಾಡು ಮೂಲ ಏರಿಯಾಗಲ್ಲ ತೊಂದರೆ ಆವಡೆ ಬಲ್ಲಿ ಬಂದ ಪ್ರಾರ್ಥನೆ ಮಂತದ್ದು. ಈ ದಾದ ಎಂಗ್ಲ ಗೋಯಿಲ ಬೆಲೆ ಜತ್ತನ ನೆಟ್ಟು ಯಥೇಚ್ಛವಾದ ನೀರು ತಿಕ್ಕದು ಮೂಲಭೂತ ಸೌಕರ್ಯ ಒವೇ ರೀತಿ ಕೊರತೆ ಬಂದಲಾಗ ಎಡ್ಡ ರೀತಿ ನೀರು ತಿಕ್ಕದು ಮೂಲ ಕೈತಲ್ಲ ಆಸುಪಾಸಕ್ಕೆಲ್ಲ ನೇತ ಪ್ರಯೋಜನ ತಿಕ್ಕಾಡು ಬಂದ ಬೇಲೆ ಬಿದ್ದಾಡ್ಯ ಮಾತಾ ಜಾವನರು ಎಲ್ಲಿ ಜೋಕ್ಲಿಡ್ದು ಬತ್ತಿನ ಹಿರಿಯಾಕಲು ಬತ್ತಿನ ಪೊಂಜನಾಕಲು ಮಾತೆಲ್ಲ ಸೇರಿದು ನೆಟ್ಟು ಪಾಲ್ದೆ ತಂದು ದಾದ ಸಾಮಾಜಿಕ ಅಂತರನ ಕಾಪಾಡಿಕೊಂಡು
ಆ ನೇಟೆ ನಮ್ಮ ಕೊರೋನಾದನ್ನೇನು ನೇನು ದಾದ ಆಯ್ತ ಒಂದು ರೀತಿ ಯೋಜನೆ ಇನ್ನು ಬರ ಪಾಲಿಸೋ ಒಂದು ಈ ಗೋಯಿಲ ಬೇಲೆ ಪಿದಾಡ್ಯ ಗೋಯಿಲ ಬೇಳೆ ಕೇ ಬಜಿ ರಡ್ಡು ದಿನೊಟ್ಟು ನೇನು ಮಾತೇನ ಶ್ರಮ ಪಡ್ದು ರಾತ್ರೆಲ್ಲ ಬೇಲ ಮಲ್ತದ್ದು ರಡೇ ದಿನೊಟ್ಟು ಎಂಗ್ಲು ಗೋಯಿಲ ಬೇಳೆ ಮುಗಿತು ಅಂಚನೆ ನೆಕ್ ದಾದ ಸಿಮೆಂಟ್ ರಿಂಗ್ ದಾದ ಪಾಡ್ದನ ನೇನು ಎಂಗ್ಲ ಅಜಿತ್ ಮನ್ಮಾರ್ ಕೊಡ್ತೇರು ಎಂಗ್ಲ ಸಂಪೂರ್ಣ ಸಹಕಾರ ಮಲ್ತ ಇನ್ನು ರಿಂಗ್ಲ ಪತ್ತ ಎಂಗ್ಲ ಜವನೇರೆ ಏರೆಗ್ಲ ನಿಜವತ್ತಿ ಮಾಡಿ ಏರೆಗ್ಲ ಈ ಗೋಯಿಲ್ ಒಂದು ಮಾಹಿತಿ ಏರೆಗ್ಲ ಹಚ್ಚಿ ಮುಲ್ಪ ಎಂಕ್ಲನೇ ಪೂರ ಐಡಿಯಾ ಮಂತಂದು ಈ ಗೋಯಿಲ್ ತೋಡ್ದ ಸಾಧಾರಣ ಒರ್ಮ ಫಿಟಾನೇ ತೋಡಾನಿಗ್ಲಿ ನೀರು ತಿಕ್ಕದುಂಡು ಆ ದೇವರ ದಯಟು ಇರೋ ಫಿಟ್ದ ಗೋಯಿಲ್ನ ಎಂಗ್ಲು ಮಲ್ತದ್ದು ಇತ್ತೆ ಗೋಯಿಲ್ನ ಈ ರಕ್ತೇಶ್ ದೇವಸ್ಥಾನಕ್ಕೆ ಅರ್ಪಣೆ ಮಲ್ತದ. ಸೋಮೇಶ್ವರ ದೇವಸ್ಥಾನಡು ನಿರಂತರವಾದ ನಿರಾಶ್ರಿತರಿಗೆ ಅನ್ನದಾನದ ವ್ಯವಸ್ಥೆ ಆವೊಂದುಂಡು. ಈ ಪೊರ್ತುಡು ತಂಕ್ರೆ ಬಳಗದ ಜವನರು ಸೇರೊಂದು ಅನ್ನದಾನನು ಪ್ಯಾಕ್ ಮಲ್ಪನ ವ್ಯವಸ್ಥೆನ ಮಲ್ತೊಂದಿತ್ತ. ಅಂಚನೆ ಪಾಪದಕ್ಲಿಗೆ ಸಗಾಯ ಮಲ್ಪನ ನಿಟ್ಟಿಡು ಸುಮಾರು 250 ಇಲ್ಲಗು 10 kg ದಲಕ ಅರಿನು ಕೊಡ್ತಾ ನೂತನಲ್ಪ ಕಿಟ್ಟದ ವ್ಯವಸ್ಥೆನ ಕೊಡ್ತಾ. ಇದಕ್ಕೆ ಸ್ಪಂದಿಸಾಯಿನ ಮಾತಾ ಮಿತ್ರರಿಗೂ ಬಳಗದ ಸದಸ್ಯರಿಗೂ ಮಾತರೆಗ್ಲ ಶ್ರೀ ರವಿಶಂಕರ್ ಸೊಲ್ಮೆ ಸಂತಾಯರು. ಅಂಚನೆ ಈ ಲಾಕ್ಡೌನ್ ಸಂದರ್ಭಡು ಇಂಗ್ನ ರಕ್ತೇಶ ಬಳಗದ ಜವಣಿಯರು ಮಾತಿರಲ್ಲ ನಮ್ಮ ಸಮಯನ ವ್ಯರ್ಥಮನ ಬೆರಬಲ್ಲಿ ದಾದಂಡ ಎಡ್ಡೆ ಉದ್ದೇಶಕ್ಕೋಸ್ಕರ ಮಲ್ಪುಗ ಮನ್ಪನ ಉದ್ದೇಶಡು ಈ ದಾದ ಗೋಯಿಲ್ ಮಲ್ತಾನ ಅಂಚನೆ ಸೋಮೇಶ್ವರ ದೇವಸ್ಥಾನಡು ನಿರಂತರವಾದ ನಿರಾಶ್ರಿತರ ಬರಲಿ ಅಕ್ಲೇಪುರ ಅನ್ನದಾನದ ವ್ಯವಸ್ಥೆ ಆವಂತು ಇನ್ನು ಅನ್ನದಾನ ವ್ಯವಸ್ಥೆಯನ್ನು ಎಂಗ್ಲು ದಿನಾಲ ಸಾಧಾರಣ 38 ದಿನಾಲ ನಿರಂತರವಾದ 10 ಗಂಟೆ ಬೋದು 1 ಗಂಟೆ ಬಿಟ್ಟು ಅಲ್ಪ ಐನು ಪ್ಯಾಕ್ ಮನ್ಪುನಂಚಿನ ಬೇಲೆ ಮಂತದ್ದು ಐನು ವ್ಯವಸ್ಥಿತವಾದ ಕೊರ್ಪುನಂಚಿನ ವ್ಯವಸ್ಥೆನೆಲ್ಲ ಮಂತೊಂದಿತ್ತ. ಅಂಚನೆ ಈ ಲಾಕ್ಡೌನ್ದ ಈ ಸಂದರ್ಭಡು ದಾದನ ಮಸ್ತ್ ಪಾಪದಕ್ಲು ಒನಸಿಗೆ ಇಜ್ಜಂದೆ ಮಸ್ತ್ ಕಷ್ಟಡುಲ್ಲ ನಮ್ಮನ್ನ ಸುದ್ದಿ ಎಂಗ್ಲ ನಿರಂತರವಾದ ಬರೋದಿತ್ತು. ಅದಕ್ಕೋಸ್ಕರ ಎಂಗ್ಲ ಬಳಗದ ಜವನಿಯರು ಎಂಗ್ಲ ಬಳಗಡ ಅಂತ ಪಿದ ಎತ್ತನ ಎಂಗ್ಲ ಜವನಿಯರು ಎಂಗ್ಲ ಸ್ನೇಹಿತರು ಮಿತ್ತರು ಎಂಗ್ಲ ಬಳಗ ಸದಸ್ಯರು ಕೆಲವರು ಪೂರ ಸೇರಿದು ಆಯ್ನಾತ್ ಬಡವರಿಗೆ ಒಂದು ಸಹಾಯ ಮನ್ಪಡೋಣ ದೃಷ್ಟಿಡು ಸಾಧಾರಣ 250 ಇಲ್ಲಡೆ ಎಂಗ್ಲು 10 kg ಲೆಕ್ಕ ಅರಿನು ಮುಟ್ಟದ ಅಂಚನೆ ಸಾಧಾರಣ 140 ಕಿಟ್ಟದ ವ್ಯವಸ್ಥೆ ಬಂತದ್ದು ಇಲ್ಲ ಸೋಮೇಶ್ವರ ಗ್ರಾಮ ಹತ್ತಂದೆ ಎಂಗ್ಲ ನಿಜವಾದ ಸೊ ಎಂಗ್ಲೆ ಬೇತಕ ಗ್ರಾಮಲ್ಲ ಫೋನ್ ಬರ್ತವನ ಇಲ್ಲ ಅಕ್ಲನ ಪರಿಸ್ಥಿತಿ ತೂದ ಅಡೆಗಲ ಎತ್ತವನಂಚಿನ ವ್ಯವಸ್ಥೆ ಅಂತ ಆ ದೇವರ ಎಂಗ್ಲಿಗೆ ಆ ಕೊರ್ಪುನ ಎಂಗ್ಲ ಬಳಗದ ಜವನಿಯರಿಗೆ ರಕ್ತೇಶ ಬಳಗಕ್ಕೆ ಆ ಕೊರ್ಪುನ ಶಕ್ತಿ ಕೊಡ್ತೀರಿ ಐನ ಎಂಗ್ಲು ಒವೇ ರೀತಿ ಕುಂದು ಕೊರತೆ ಬರನ್ಲಕ ಎಂಗ್ಲನ ಶಕ್ತಿ ಮೀಡ್ದು ಐನು ಏರೆಗೆ ಅಗತ್ಯ ಉಂಡ ಅಕ್ಲೆಗೆ ಇನ್ನು ಎತ್ತವನಂಚಿನ ವ್ಯವಸ್ಥೆ ಅಂತ ಸಾಧಾರಣ 250 ಒಂದು 400 ಇಲ್ಲಡೆ ಮುಟ್ಟಲ್ಲ ಎಂಗ್ಲ ಮುಟ್ಟದ ಮನ್ಪುನ ಎಂಗ್ಲೆಲ್ಲ ಒಂಜಿ ಖುಷಿ ಉಂಡು ಐಕೆ ಐಕೆ ಸ್ಪಂದಿಸೈನಂಚಿನ ಮಾತೆ ನನ್ನ ಮಿತ್ರರಿಗೆ ಬಳಗ ಸದಸ್ಯರು ಪೂರೈಗಲ ಏನು ವಿಶೇಷವಾದಲ ಒಂಜಿ ಧನ್ಯವಾದನ ಅರ್ಪಿಸೋದಿಲ್ಲ. ಮಾತಾ ಜವನೇರನ ಉಮೇದುಡು ಗುವೆಲ್ಲು ಮಂತದ ಇಂದು ದೈವಸ್ಥಾನಗ ದಿಂಜ ಪೆರಜನಗ ಬತ್ತನ್ ಪಂಡಿತರಿಪಾಯಿನ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ರಾಮದಾಸ್ ಸೋಮೇಶ್ವರ ಶ್ರಮದಾನದ ಬೇಲೆ ಮಲ್ತಿನ ಮಾತಾ ಜವನೇರಿಗೂ ಮಾತೆರೆಗ್ಲ ದೈವಸ್ಥಾನದ ಪರವಾದ ಅಭಿನಂದನೆ ಸಂತಾತಿರು. ಈ ಕೊರೋನಾ ವೈರಸ್ ಮಾರಿ ನೆಟ್ ಜವಣಿಯರು ಮಾತಾಡಲ ಒಂಜಿ ಉಮೇದಿಡು ಎಂಗ್ಲ ರಕ್ತೇಶ್ವರಿ ದೇವಸ್ಥಾನಡು ಯಾಪಲ ಒಂಜಿ ನೀರ್ದ ಕೊರತೆ ಇರ್ತದೆ. ಪ್ರತಿ ವರ್ಷ ಜಾತ್ರೆ ಟೈಮ್ಡು ನೀರ್ದ ಕೊರತೆ ಇರ್ತದೆ. ಐಕ್ ಬೋಡದು ಒಂಜಿ ಮಾತ ಜವಣಿಯರು ಸೇರಿದು ಮೊದಲು ಗೋಯಿಲು ಮನ್ಪುಗ ಬಂಡೇರು ಅಂತ ಮಾತ ಜವಣಿಯರು ಸೇರಿದು ರಿಂಗಿನ ಬೇತೆ ತಿಕ್ಕಡು ತರ್ಪದು ಖಾಲಿ ರಡ್ಡೇ ದಿನೊಟ್ಟು 20 ಫೀಟ್ ಎಂಗ್ಲ ಒಂಜಿ ಗೋಯಿಲು ಮಂತ ಮಾತ ಜವಣಿಯರ್ನ ಉಮೇದಿಡು ಅವು ಎಂಗ್ಲಿಗೆ ಇತ್ತ ದೇವಸ್ಥಾನಕ್ಕೂ ಭಾರಿ ಉಪಯೋಗ ಬರ್ತಂಡು. ಅಂಚ ಎಂಗ್ಲ ಈ ಜವಣಿಯರಿಗೆ ರಕ್ತೇಶ್ವರಿ ದೇವಸ್ಥಾನದ ಬರವಾದ ಮಾತೆರೆಗಳ ಅಭಿನಂದನೆ ಸಂದೇಶ ಅದು ಅಂಚ ರಕ್ತೇಶ್ವರಿ ದೇವರೆಲ್ಲ ಮಾತೆರೆಲ್ಲ ಎಡ್ಡೆ ಮನಪಡಂದು ಎನ್ನ ಪ್ರಾರ್ಥನೆ.